सहनं भुनक्तु सावीर्यं करवावहै तेजस्विनावधीतमस्तु मा विद्विषावहै ॐ शान्ति ರಿವ್ಯೂ ಇಚ್చిన ಬರ್ತಿ ಅವರನ್ನ ಮಾತ್ರ ಹಾಕೊಂಡಿದ್ದಾರೆ ಸದಾ ಒಂದು ದಿನಾಶಗಳು ಬರ್ತಿ ಅವರನ್ನು ಕೊಡೋದಾಗಬಹುದು. ಥ್ಯಾಂಕ್ ಯು ಸೋ ಮಚ್. ಕಟ್ಟಮಾಡ ಸಿನಿಮಾ ತುಳುನಾಡು ಒಂಜಿ ಮಸ್ತ್ ಮಲ್ಲ ಸೌಂಡ್ ಬಂತ ಒಂದು ಸಿನಿಮಾ ಆ ಒಂದು ಸಿನಿಮಾನು ದುಬೈದ ತುಳುವೇರ್ಲ ತೂವೋಡು ಬಂದು ಇನ್ನು ನಮ್ಮ ಗಲ್ಫ್ ಕನ್ನಡ ಮೂವೀಸ್ ತಗೊಂಡು ನಿಕುಲು ಕನ ಇದ್ದಾರೆ ಸರ್. ಇನ್ನು ಶನಿವಾರ ಅಂಡಲ್ಲ ಹೌಸ್ಫುಲ್ ಶೋ ಆಗ್ತದೆ ನೆತ್ತ ಬಗೆಟ್ ಒಂಜಿ ರಡ್ಡು ಬಾತಾರೆ ಫಸ್ಟ್ ಟೈಮ್ ದುಬೈಡ್ ಒಂಜಿ ಸೀಟ್ ಖಾಲಿ ಚಂದ ಪೋತಿನ ಬಂಡ ಕಟ್ಟೆ ಮಾರ್ಗಂದ ಏನಪ್ಪ ಅಂದ್ರೆ ಖುಷಿ ಪಡ ಅಂದ ಪಂಡ ದೀಪಕ್ ಸೋಮಶೇಖರ್ ನಮ್ಮ ಇಡೀ ಟೀಮ್ ಉಂಡು ಅನಿಲ್ ಅವಾರ್ಡ್ ರಜನೀಶ್ ಅವಾರ್ಡ್ ವಿಜೇಶ್ ಅವಾರ್ಡ್ ಮಲ್ಲೊಂಜಿ ಟೀಮ್ ಉಂಡು ಎಂಕಲ್ ನಾಲ್ಕು ಜನ ಸೇರಿದು ತುಳು ಪಕ್ಕ ಕನ್ನಡ ಪಿಕ್ಚರ್ ನಿಗಲ ದುಬೈಗೆ ಎತ್ತವನ ಪ್ರಯತ್ನ ಎಂಕಲ್ ಬರ್ಪ ಅಂಚ ಅದು ಕಟ್ಟೆ ಮಾರು ಒಂದು ಒನ್ ಆಫ್ ದ ಬೆಸ್ಟ್ ಮೂವಿ ಅಂತ ಪಂಡ್ರೆ ಮಸ್ತ್ ಖುಷಿ ಆಪಣ ದಯಪಂಡ ಇನ್ನಿತ ಎಂಕಲ್ ಬಂದ ನಿಜ ದಯಪಂಡ ಇನ್ನಿತ ರೆಸ್ಪಾನ್ಸ್ ಅಂಚ ತಿಕ್ಕದ ಎಂಕ್ಲಿ ಸೊ ಮಸ್ತ್ ಖುಷಿ ಆಪಣ ಇಂಚಿಂದ ಪಿಕ್ಚರ್ ನಾನಾದ ಬರಡೆ ದುಬೈದ ಮನ್ನಗ್ ದಯಪಂಡ ತುಳುವೇರು ಏರ್ ಮಾತು ರೇಪಲ್ಲ ತುಳು ಪಿಕ್ಚರ್ ರೆಡ್ಡೆ ಪಿಕ್ಚರ್ ಕೈ ಬಿಡ್ದು ಕೊಡ್ತಿದ್ದೀರಿ ಸೊ ಏಪಲ್ ಗಟ್ಟಿ ಬತ್ತಂದು ಕೊಡ್ತೀರಿ ತುಳುನ್ಗೆ ಎಂದಾದ ಕೊಡ್ತೀರಿ ಸೊ ಎಂಕ್ಲಿಗೆ ಆಶೀರ್ವಾದ ಅಂತ ಬಂದಿರಿ. ಥ್ಯಾಂಕ್ ಯು ನಿಕ್ಲೆಗ್ಲ ಎಂಕಲ್ನ ದುಬೈದ ಮಾತ ತುಳುವೇರ್ನ ನಿಕ್ಲೆಗ್ಲ ಸೊಲ್ಮೆ. ಥ್ಯಾಂಕ್ ಯು ಸೊ ಮಚ್. ಥ್ಯಾಂಕ್ ಯು. ಮೂವಿ ನೀಡೆಗ್ ಕಂದಿನ ಅಕ್ಲೆಗ್ ಗಲ್ಫ್ ಸಿನಿಮಾಸ್ ದಯಪಂಡ ಒಂದೊಂಜಿ ಮಲ್ಲ ಸಾಹಸ ಮಲ್ಲ ಒಂಜಿ ಕ್ರೆಡಿಟ್ ಪೋಪಿನ ನೆತ್ತ ನಿರ್ಮಾಪಕರಾಯಿನ ಲಂಚುಲಾಲ್ ಎಂಕಲ್ನ ಫ್ರೆಂಡ್ ಸೊ ಅರೆಗ್ ದಾಯಗ ಪಂಡ ಈ ತೆಡ್ಡೆ ಒಂಜಿ ಸಬ್ಜೆಕ್ಟ್ ಪಾತ ಒಂದು ಮೂವಿ ಮಲ್ದೇರು ಸೊ ಪ್ರತಿ ಒಂಜಿ ತುಳುನಾಡದ ಪ್ರತಿ ಊರಲ್ಲಿ ತೂಪಿನಂಚಿನ ಒಂಜಿ ಮೂವಿ ದಯಪಂಡ ಪ್ರತಿ ಊರಲ್ಲಿ ಆ್ಯಕ್ಟ್ ಮಲ್ದಿನ ಏತ್ ಪೊರ್ಲುದ ಆ್ಯಕ್ಟಿಂಗ್ ಮಲ್ದೇರು ಪಂಡ ದೈವಾರಾಧನೆ ತೆರೆತ ಮಿತ ತೋಜಾ ವಂದನೆ ದೈವಾರಾಧನದ ತುಳುನಾಡದ ದೈವಾರಾಧನದ ಕಾರಣಿಕದಾದ ಪನ್ಪಿನೇನು ಜನಮಾನಸುಡು ಕುಲ್ಲಾಯರು ಅವು ಒಂಜಿ ನಿಜವಾದಲ ಒಂಜಿ ಪೆರ್ಮೆದ ಕೆಲಸ ದಯಪಂಡ ದುಬೈಡ್ ಇನಿ ಹೌಸ್ಫುಲ್ ಪ್ರದರ್ಶನ ಆತನ ಏನಿತ್ತ ಸಾಧಾರಣ ಮುನ್ನೂದಕ್ಕೆ ಜಾಸ್ತಿ ಜನ ಬತ್ತ ತೂತೇರು ನನ್ನ ನೆಕ್ಸ್ಟ್ದ ಪ್ರದರ್ಶನ ಬರ್ಪಿನ ವಾರೋಡು ಮಾತ ತೂವರೆಂಡು ಆಯ್ನಾತ್ ಹೆಚ್ಚಿನ ಸಂಖ್ಯೆಯ ಜನ ಕುಲು ಈತ ಎಂಕುಲೆ ಪ್ರಚಾರ ಮಲ್ಪ ತೂತಿನ ಕುಲ್ಲೆ ದಯಪಂಡ ಆತ ಖುಷಿ ಆತನ ಎಂಕ್ಲೆಗೆ ಒಂಜಿ 2.5 ಗಂಟೆದ ಮೂವಿಡ್ ಕುಲ್ಲೋಡು ಬಂದಾಂಡ ಆ ಮೂವಿಡ್ ಆತ ತಾಕತ್ತೊಂಡು ಪನೊಲಿ ಸೊ ಆಲ್ ದ ಬೆಸ್ಟ್ ಲಂಚುಲಾಲ್ ಆ್ಯಂಡ್ ಟೀಮ್ ಮಾತೆರೆಗ್ಲ ಬಾರಿ ಪೊರ್ಲ ಆತಂಡು. ಥ್ಯಾಂಕ್ ಯು. ಬಾರಿ ಸೋಗ್ದ ಪಿಕ್ಚರ್ ಮಾರು ಒಂಜಿ ಇರೆ ಗಂಧಂ ಪತ್ತೊಂದು ದೈವದೇವರನ ಗಂಧಕ್ಕೆ ಏತ್ ಕಾರ್ಣಿಕೊಂಡು ಮಾತಾಡ್ಲಿಕ್ಕೆ ಗೊತ್ತುಂಟು ಅವು ಗಂಧನ ಪತ್ತೊಂದು ಈ ತೊಟ್ಟೆ ಫಿಲ್ಮ್ ಮಲ್ದಿರ ಪಂಡ ಸತ್ಯ ಬಾರಿ ಖುಷಿ ಆಗ್ತುಂಡು ಇಂಚಿನ ಫಿಲ್ಮ್ ಹಿಂದಿನ ಬರೋ ಪಿಕ್ಚರ್ ಹೆಜ್ಜಿ ಮಲ್ಪಿರಿ ಮೂಲ ತುಳುಡ್ದಲ್ಲಿ ಏತು ಸೋಕದ ಪಿಕ್ಚರ್ ಮಲ್ದಿರ ಪಂಡ ಸತ್ಯ ಬಾರಿ ಎಡ್ಡೆ ಆಯ್ತು. ನಾಟ್ ಓನ್ಲಿ ಕಾಮಿಡಿ ಫಸ್ಟ್ ಐ ಥಿಂಕ್ ಫಸ್ಟ್ ಆಫ್ ಫುಲ್ ಗೂಸ್ ಬಾಂಬ್ಸ್ ಬೈದ ನಾವೇ ಸೀರಿಯಸ್ಲಿ ಇವನ್ ಟ್ವಿಸ್ಟ್ ದ ಮಿಟ್ ಟ್ವಿಸ್ಟ್ ಇತ್ತಾನೆ ಏನು ಎಕ್ಸ್ಪೆಕ್ಟ್ ಮಂತಿದ್ದ ಬಟ್ ತುಳುಟೊಂಜಿ ಬೆಸ್ಟ್ ಮೂವಿ ಇಂದೆ ಪನೊಲಿ ನಾಟ್ ಓನ್ಲಿ ಕಾಮಿಡಿ ಬಟ್ ಪ್ರಾಪರ್ ಸ್ಟೋರಿ ಇತ್ತಿನ ಮೂವಿ ಎಡ್ಡೆ ಮೂವಿ ಮಸ್ತ್ ಮಾತೆಲ್ಲ ಖಂಡಿತ ವಾಚ್ ಮಾಡ್ಲೆ. ಥ್ಯಾಂಕ್ ಯು. ತುಳು ಮೂವಿ ಒಂದು ಫಸ್ಟ್ ಮೂವಿ ಪನೊಲಿ ಒಂಜಿರೆ ಗಂಧ ಪತ್ತೊಂದು ಎಂಗ್ಲೆ ಲಕ್ಕರೆ ಮನಸ್ಸಾಯ್ತು ಪಂಡ ಮೂವಿ ಬಾಸ್ ಹೋಗ್ದ ಮೂವಿ ಒಂಜಿ ದುಬೈ ಫಸ್ಟ್ ಟೈಮ್ ಮುಂದೆ ಪನೋಲಿ ಅದೇ ಮಸ್ತ್ ಕ್ರೌಡ್ಲ ಇತ್ತು ಶನಿವಾರದಾನಿ ಈತ್ ಕ್ರೌಡ್ ಆಪಿನ ಹೌಸ್ಫುಲ್ ಅವೇ ಪನೋಲಿ ಬಾರಿ ಸೂಪರ್ ಬಕ್ಕ ಒಂದು ಪನೋಡ್ದ ಅಂಡ ಎಂಕ್ಲನೆ ಜವಾನೀರು ಲಕ್ಷಿತ ಗಾನಿದ ನಮ್ಮನೆ ಊರ್ದ ನಮ್ಮ ಅಡ್ಡಾಡ್ದ ಗೊತ್ತು ಬಾರಿ ಸೋಗ್ದ ಮೂವಿ ಆಂಡ ಎಡ್ಡೆ ಅದು ನಲ್ಲ ಇಂಚಿನ ಮೂವಿ ಬರೋಡು ತುಳು ಇಂಡಸ್ಟ್ರಿ ಬಕ್ಕ ರಕ್ಷಿತ್ ಗಾನ್ಗೆ ನನ್ನ ಹತ್ತು ಪಿಕ್ಚರ್ ಕನ್ನಡ ಅವತ್ತೊಂದು 2 ಜನ ಬಂದ ಡೈರೆಕ್ಷನ್ ಸಿನಿಮಾ ಮಾತ್ರ ಬಾರಿ ಸೋಗ್ದ ಸಿನಿಮಾ 2 ಜನ ಅಂತ ಡೈರೆಕ್ಷನ್ ಆರು ಸಚಿನ್ ಕಟ್ಲಲ ಆರು ರಕ್ಷಿತ್ ಗಾನಿಗ ಬಾರಿ ಬರ್ಲದ ಮೂವಿ ಎಂಗ್ಲೆ ಪಿಕ್ಚರ್ ಎಂಡ ದಿನ ಎಂಗ್ಲೆ ಗೊತ್ತಾಜಿ ಬಾರಿ ಸೋಗ್ದ ಮೂವಿ ಒಂಜಿ ತುಳು ಫಿಲ್ಮ್ ಒಂಜಿ ಬೆಂಚ್ ಮಾರ್ಕ್ ಮಲ್ತದಿ ಲೆಕ್ಕ ಆತನು ದಯಪಂಡ ಮಲಯಾಳಿ ಫಿಲ್ಮ್ ತೂಯ್ಲೆಕ್ಕಲ್ಲ ಅಂಡ್ ಬೊಕ್ಕ ಒಂದೇನು ಕನ್ನಡ ಒಡ್ಲ ಮಲ್ಪೋಡು ಮಕ್ಕಳು ದಯಪಂಡ ತುಳುತ ಆಡಿಯನ್ಸ್ ಒಂಜಿ ಲಿಮಿಟೆಡ್ ಇಪ್ಪುನತೆ ಆಂಡ ಮಸ್ತ್ ಡಿಟೇಲ್ಡ್ ಮೂವಿ ಮಲ್ದಿರವೆ ಸ್ವರಾಜ್ ಅವಾರ್ಡ್ ಬೊಕ್ಕ ಪೂರ ಆ್ಯಕ್ಟರ್ಸ್ ನಕ್ಕಲು ಭಾರಿ ಟಾಪ್ ಲೆವೆಲ್ದ ಸ್ಟೋರಿ ಡೈರೆಕ್ಷನ್
ಬೊಕ್ಕ ಜನಕ್ಲೇನು ಪತ್ತದಿತ್ತಿನ ರೀತಿ ಟಾಪ್ ಕ್ಲಾಸ್ ನಂಬರ್ ಒನ್ ಇತ್ತ ಈರ್ಲ ಒಂಜಿ ತುಳು ಫಿಲ್ಮ್ ಇಂಡಸ್ಟ್ರಿ ಕೆಲವೊಂದು ಸಿನಿಮಾ ಪೂರ ಮಲ್ದಾರ್ ಇತ್ತ ಬಾಕಿದ ಸಿನಿಮಾ ಕಂಪೇರ್ ಮಾಡ್ತಿಂದ ಒಂದೊಂಚೂರು ಭಿನ್ನ ಆದುಂಡು ಅವು ಎಂಚ ಒಂದು ಇರ್ನ ಅನಿಸಿಕೆ ಸರ್ ಸರಿ ದಯಪಂಡ ಒಂದೆತ್ತ ಏನು ಅವೇ ಏನು ಫ್ರೆಂಡ್ ಡಿಸ್ಕಸ್ ಮಾಡ್ತೊಂದಿತ್ತೆ ಈ ಫಿಲ್ಮ್ಡ್ ಮಲಯಾಳಂದ ಇನ್ಫ್ಲುಯೆನ್ಸ್ ಮಸ್ತ್ ಉಂಡು ದಯಪಂಡ ಅವು ಸ್ಟೋರಿ ಡಿರೆಕ್ಷನ್ದ ರೀತಿ ಪಂಡ ಹಳ್ಳಿಲೆಡ್ ಬೊಕ್ಕ ಏತ್ ಬೋರ್ಡು ಆತೆ ಕಾಮಿಡಿ ಬೊಕ್ಕ ದಾದ ಉಂಟು ಡಿಟೇಲ್ ಅದು ಮಲ್ದೇರು ಸ್ವರಾಜ್ನ ಆ್ಯಕ್ಟರ್ ಅವಾರ್ಡ್ ಬೊಕ್ಕ ವಿಲನ್ ಮಲ್ದ ನಾನು ಪುದರ್ ಮಾತಾಡ್ತೇನೆ ಜೆ ಪಿನ ಆ್ಯಕ್ಟರ್ ಅವಾರ್ಡ್ ಒಂಜಿ ಕ್ಯಾರೆಕ್ಟರ್ ಎಂಚಿನ ಒಂಜಿ ಆ ಕ್ಯಾರೆಕ್ಟರ್ಗೆ ಬೊಕ್ಕ ಫ್ರೆಂಡ್ಸ್ ನಕಲು ಆಯ್ತು ವಿಲನ್ ನಕಲು ಕೋರ್ದಗಟ್ಟ ಸೊ ಭಾರಿ ಡೀಟೇಲ್ಡ್ ಯಾನ್ ಪನ್ಪುನಾಡ ಒಂದು ಕನ್ನಡೋಡು ಮಲ್ಪೋಡು ಕನ್ನಡೋಡು ಮಲ್ಪರ್ಲ ಬೊಕ್ಕ ಸೂಪರ್ ಹಿಟ್ ಲಾಪು ಬೆಸ್ಟ್ ಸರಿ ಸರ್ ಥ್ಯಾಂಕ್ ಯು ಸಂತೋಷ ಬರಲಿ ಎಂಚ ಸಿನಿಮಾದ ಬಗ್ಗೆ ನಮಸ್ಕಾರ ಕಟ್ಟೆಮಾರಿ ಏನಕ್ಕೆ ತುಳು ಚಿತ್ರ ದುಬೈಡ್ ಮಸ್ತ್ ತಿನ್ನೋಡ್ದಂಕ್ಲು ಆ್ಯಕ್ಚುಲಿ ಕಾತೊಂದಿತ್ತ ಊರ್ಡ್ ಮಸ್ತ್ ಇಟ್ಟಾದಿತ್ತನು ಮಸ್ತ್ ಅಂತ ರಿವ್ಯೂ ಲೆಕ್ಕೆಂದಿತ್ತ ಏಪ ದುಬೈ ಬರ್ಕೊಂಡು ಈ ಸ್ಪೆಷಲಿ ಇನ್ನು ಒಂದು ಬೇಲೆದ ದಿನ ಅಂಡಲ ಬೈಯಾಡು ಬೇಲೆ ಮುಗಿಪೇಟಿಗೆ ಅಂಕುಲು ಇನ್ನು ಚಿತ್ರಮಂದಿರ ಬತ್ತ ಈ ಚಿತ್ರಮಂದಿರ ಬತ್ತಿ ಬೊಕ್ಕ ಈ ಸಿನಿ ಪ್ರೇಕ್ಷಕರನ್ನ ಒಂಜಿ ತೂಯಿನ ಮಸ್ತ್ ಖುಷಿ ಆಡು ಸುರುತ್ತ ಸರ್ತಿ ದುಬೈಡ್ ಇತ್ತು ಮಲ್ಲ ಮಟ್ಟಿದ್ದು ಕಟ್ಟೆಮಾರ ತುಳು ಚಿತ್ರ ಇಟ್ಟಾತಂಡು ಭಾರಿ ಶೋಕದ ಒಂದು ನಮ್ಮೂರದ ತುಳುನಾಡದ ವಿಶೇಷವಾದ ಸಂಸ್ಕೃತಿ ಕಲೆ ಆಚಾರ ವಿಚಾರ ಅಂಚಿನ ಜನಪದ ಕ್ರೀಡೆನು ಭಾರಿ ಶೋಕ ತೊಜ್ಪಾಯರು ದೈವ ದೇವರನ್ನ ಒಲ್ಪಲ ತೊಚ್ಪ ಅಂದೆ ದೈವ ದೇವರನ್ನ ಕಲಾಕಾರ್ಣಿಕ ಆ ಒಂಜಿ ಕೊಡಿರೆ ಗಂಧರ್ ಪಾತದ ಒಂಜಿ ಭಾರಿ ಶೋಕುಡು ಫಿಲ್ಮನ್ ಕಣಿದ್ದಾರೆ ಆ ಕಟ್ಟೆಮಾರ ಸುರೇಶ್ ಶೆಟ್ಟಿ ಅದಪ್ಪು ಮಾತ ಆ್ಯಕ್ಟರ್ನಕಲು ತನ್ನ ಆ್ಯಕ್ಟರ್ನ ಏಪಿತು ನಾನು ಭಾರಿ ಶೋಕ ಮಲ್ದೇರೆ ಸಚಿನ್ ಡೈರೆಕ್ಷನ್ ಅದಪ್ಪು ಸ್ಕ್ರೀನ್ ಅದು ಭಾರಿ ಶೋಕ ಆತದೆ ದೇವರೆಡ್ಡ ಆಲ್ಪಡ್ ನಿಖಿಲ್ ಚಾನಲ್ ಎಡ್ಡ ಥ್ಯಾಂಕ್ ಯು ಎಸ್ ನಮ್ಮ ಇತ್ತತ್ತೆ ಕಟ್ಟೆಮಾರ ಸಿನಿಮಾ ತೂವೊಂದು ಬತ್ತ ಕಟ್ಟೆಮಾರ ಸಿನಿಮಾ ತೂವೋಡು ಬಂದು ಸುಮಾರು ದಿನಾಂಚ ಕಾತೊಂತ ದಯಪಂಡ ಎಂಕುಲು ಊರು ಬಿಡ್ದು ಪರ ಊರು ಬತ್ತು ಬೇನೊಂದಿಲ್ಲ ಅಂಚದು ಸಿನಿಮಾ ತೂವೇರ ಆದಿಜ್ಜಾಂಡು ಫೈನಲ್ ಇನಿ ಎಂಕುಲು ಕಟ್ಟೆಮಾರ ಸಿನಿಮಾ ಒಂಜಿ ತೂಪುಲ ಕಾಂಡ ನಮಕ್ಕಲ ನಿಜವಾದ ಪನೊಂಡ ಈತ್ನೆಟ್ ಎಂಕುಲು ತುಳು ಸಿನಿಮಾ ತೂವಿನಟ್ಟು ಒಂಜಿ ಬೆಸ್ಟ್ ಮೂವಿಂದು ಪನೊಲಿ ದಯಪಂಡ ರಕ್ಷಿತ್ ಗಾಣಿಗ ಬೊಕ್ಕ ಸಚಿನ್ ಕಟ್ಲ ಅಕ್ಕಲ್ ಒಂಜಿ ರಡ್ಡು ಜಂತ ಡೈರೆಕ್ಷನ್ ಈತು ಪೊರ್ಲುದ ಸಿನಿಮಾನ ಒಂಜಿ ಸ್ಕ್ರೀನ್ ಪ್ಲೇಟ್ ಕನದಿರ್ ಪಂಡ ಒಂಜಿ ಎಲ್ಯ ವಿಷಯ ಇತ್ತು ಮಸ್ತ್ ಬಂದ ಮಸ್ತ್ ಶೋಕಾತ್ನ ಸಿನಿಮಾ ಅವು ಅತ್ತಂದೆ ದೈವಾರಾಧನೆಗೆ ಒಲ್ಪಲ್ ಒಂಚೂರು ಧಕ್ಕೆ ಬರಂದೆ ಖಾಲಿ ಒಂಜಿರೆ ಗಂಧಾಡು ಒಂಜಿ ಸಿನಿಮಾಲ ಮಲ್ಪೋಲಿಂದ ಬಂದು ತೋಜದ್ನ ಮಸ್ತ್ ಖುಷಿಯೇನ ವಿಷಯ ಅವು ಅತ್ತಂದೆ ನೆಟ್ಟು ಆ್ಯಕ್ಟ್ ಮಲ್ತಿನ ಅಂಚಿನ ಏರ್ನ ಬಗ್ಗೆಲ್ಲ ದೂರ ರೆಜ್ಜಿ ಪ್ರತಿ ಒರಿಯನಲ್ ಆ್ಯಕ್ಟಿಂಗ್ ಮಸ್ತ್ ಶೋಕಾತ್ ಮಲ್ದೇರು ಈ ಸರ್ತಿ ಬರ್ತಿನ ಒಂಜಿ ಬೆಸ್ಟ್ ತುಳು ಸಿನಿಮಾ ಅಂತ ಬಂದ್ಪೆ ಏರ್ ಮಾತ ಸಿನಿಮಾ ತೂತಿಜರ ಆಯ್ನಾತ್ ಬೇಗ ನಿಖಲ್ನ ಕೈತಲ್ದ ಚಿತ್ರಮಂದಿರ ತೂದು ಸಪೋರ್ಟ್ ಮಲ್ಪುಲೆ ಸೊಲ್ಮೇಲ್